ಫ್ರೆಂಡ್ಸ್ ಯಾನಿಕಲ್ ನಮ್ಮಕ್ಕಿದ ಅಶ್ವಿನ್ ಕಯ್ಯಾರ್ ಇನ್ನಿದಾದ ಬಂಡ ಎನ್ನ ಸಿಸ್ಸಿನ ಇಂದು ಪ್ರೀ ವೆಡ್ಡಿಂಗ್ ಶೂಟ್ ಉಂಡು ಮುಲ್ಪ ಸೋಮೇಶ್ವರ್ಡ್ ಶೂಟಿಂಗ್ ಆವೊಂದುಂಡು ಪ್ರೀ ವೆಡ್ಡಿಂಗ್ ಶೂಟ್ದ ಇಂದು ಮುಲ್ಪ ತೋಜಿನತೆ ಆವೊಂದುಂಡು ಅವು ದಾದ ಮತ್ತು ವೀಡಿಯೋ ಕ್ಲಿಪ್ಸ್ ಫೋಟೋಸ್ ಉಂಡು ನೆಕ್ಸ್ಟ್ ದ ವೀಡಿಯೋ ಪಾಡ್ವೆ ಅವತ್ತು ಇಪ್ಪಡಿತ್ತೆ ಪಾಡುಚ್ಚಿ ಇತ್ತೆ ದಾದ ಮತ್ತು ಮುಳ್ಳು ಫನ್ನಿ ಆಪುಂಡು ಹೈನ್ ಒಂಜಿ ತೋಜಾವೆ ದಾದ ಬಂಡ ಮಸ್ತ್ ಫನ್ನಿ ಆವು ದಾದ ಬಂಡ ಒಂಜಿ ಶೂಟಿಂಗ್ ಅನ್ನಗ ಮಸ್ತ್ ಫನ್ನಿ ಆಪುಂಡೆ ತೂಕ ದಾದ ಮತ್ತು ಫನ್ನಿ ಆಪುಂಡು ಒಂದು ಯಾನ್ಲ ಪೋಪೆ ಆಟೆಗೆ ದಿನಾಂಡು ವ್ಲಾಗ್ ಮಲ್ಪಂದೆ ಇನಿ ಒಂಜಿ ವ್ಲಾಗ್ ಮಲ್ತೆ ದಾಪಂಡ ಟೈಮ್ ತಿಕ್ಕುಜಿತ್ತೆ ವ್ಲಾಗ್ ಮಲ್ಪೇರೆ ಅಂಚದು ಇನಿ ವ್ಲಾಗ್ ಮಲ್ತೆ ನನ್ನ ಇತ್ತೆ ಬ್ಯಾಕ್ ಟು ವ್ಲಾಗ್ ಎಂದು ಬರೋದು ನನ್ನ ವ್ಲಾಗ್ ಪಂಡ ಇಂದು ವ್ಲಾಗ್ ಮಲ್ಪೇರೆ ನನ್ನ ಮಸ್ತ್ ಉಂಡು ದಾದ ಪಂಡ ಮೆಹಂದಿದ ಉಂಡತ್ತ ಫಂಕ್ಷನ್ ಬೊಕ ಮದ್ಮೆದ ಬೇತೆ ಬೇತೆ ಫಂಕ್ಷನ್ ನನ್ನ ಉಂಡು ಫಂಕ್ಷನ್ ಅತ್ತು ದಾದ ಮಲ್ಪಿನಿ ನಾವು ಓಕೆ ದಾದಲ್ಲ ಆವಡ್ ಡಿಕ್ಲಾಗ ಅರ್ಥ ಅಂಡತ್ತ ಉಂಡು ಬೊಕ ಇನ್ನು ಜಸ್ಟ್ ಟ್ರೈಲರ್ ನಲ್ಲ ಉಂಡು ಮುಲ್ಪ ದಾಲ್ ತೋಜ್ಜಿ ದಾಪಂಡ ಮೈಂದುಂಡು ನಮ್ಮ ಬಲ್ಪಿಗೆ ಬೈತಿನತ ಅಂಚದಿ ಪುನಾಗ ಮುಲ್ಪ ಫುಲ್ಲು ಮೈಂದುಂಡು ಆತ ದೂರಡು ಶೂಟಿಂಗ್ ಆದುಂಡು ನಮ್ಮ ಆಟೆಗೆ ಓಪುಜಿ ಅವು ಸರಿ ಆಪುಜಿ ದಾಪಂಡ ಮಾತೆಲ್ಲ ಮಿತ್ತೊಂತು ತೂಂದುಲ್ಲೇರು ಅಂಚದಿ ಪುನಾಗ ನಮ್ಮ ಮುಳ್ಳು ಲಾಂಗ್ ಉಂತದೇ ಒಂಜಿ ವೀಡಿಯೋ ಮಲ್ಪಿನಿ ಐಟ್ 2 ಜನನ ಗುರ್ತುಂಡು ಎಂಕ್ ಬೇತೆರನ್ನ ಗುರ್ತೇಜ್ಜಿ ಇಂದು ಕ್ಯಾಮರಾಮ್ಯಾನ್ ಶಿವ ಬೊಕ್ಕ ಆಕಾಶನ ಐಟ್ ಬೊಕ ಇಂದು ಶೂಟಿಂಗ್ ಆವೊಂದುಂಡು ಬೊಕ ದಾತ ಮತ್ತು ಆಪುಂಡು ನೆಕ್ಸ್ಟ್ ಕರೆಕ್ಟ್ ಬರು ಇಂದ ಸೋಮೇಶ್ವರ ಟೆಂಪಲ್ ಮುಲ್ಪಡ್ದು ಝೂಮ್ ಮಲ್ಪೋಡು ದಾದ ಮತ್ತು ಸೀನ್ ಉಂಡು ನೆಂಕು ಗೊತ್ತು ಇದೇ ಪಂಡ ಸ್ಕ್ರಿಪ್ಟ್ ಏನತ್ತು ಮಲ್ತೀನಿ ಮೇಕಲ್ ನಾನು ಒಂಜಿ ಸ್ಕ್ರಿಪ್ಟ್ ನಮ್ಮ ಶಿವಪ್ರಸಾದ್ ಓಪಿನಿ ನಮ್ಮ ಲೈಟ್ ಮ್ಯಾನ್ ಬಾಯ್ ಶಿವ ಹಾಯ್ ಇತ್ತೆ ದಾದಾ ಪುಂಡು ತೂಕ ನಮ್ಮ ಆಡೆಗೆ ಪೋಪಿ ಒಂದು ಐತೆ ಈ ಪ್ಲೇಸ್ ಒಂಜಿ ಶೂಟ್ ಆದುಂಡು ಏನು ಮೆಲ್ಲ ಪೋಪಿನಿ ಇಂದು ನಮ್ಮ ಆಕಾಶ ಪಂಡ ಆಪುಂಡು ಜನಿಗೆ ಗುರ್ತುಚ್ಚಿ ಆಕಾಶ್ ಐತೆ ಫೋಟೋಗ್ರಾಫಿ ಮಲ್ತೊಂದುಲ್ಲೆ ವೀಡಿಯೋ ಹತ್ತಿತ್ತೆ ಒಂದು ಆತ ದೂರಡು ಒಳ್ಳೆರು ನಾನೊಂದು ತೀರ ನೀನೊಂದು ತೀರ ಲೆಕ್ಕ ಮುಲ್ಪ ಒಂಜಿ ಶೂಟ್ ಆಂಡು ನನ್ನ ನೆಕ್ಸ್ಟ್ ಓಡೆಗೆ ಓಪಿನಿಂದ ಯಾನು ತೋಜಾವೆ ನಿಕ್ಲು ಬಲ್ಪ್ ಬಿಡ್ಸಿ ಓಡೆಗೆಲ್ಲ ಸ್ಕಿಪ್ ಮಲ್ಪೊಡ್ಸಿ ಸ್ಕಿಪ್ ಮಲ್ತಂಡ ಮಸ್ತ್ ಫನ್ ಇನ್ಸಿಡೆಂಟ್ ನಿಕ್ಲೆ ಮಿಸ್ ಆವು ನಲ್ಲೆಲ್ಲ ಉಂಡು ಹತ್ತಿಚ್ಚಿ ಇಂದು ಮಾತ ಟ್ರೈಲರ್ ಮಾತ್ರ ಜಸ್ಟ್ ನಮ್ಮ ಕ್ಯಾಮರಾ ನಾಡೊಂದು ಬರ್ತೀನಿ ಹೊಸ ಜನ ಉಂಡು ಇದು ಕಷ್ಟ ಬೇತೆ ಬೇತೆ ಇಂದು ಸ್ಟೈಲ್ಡ್ ಪೋಸ್ಡ್ ಇಂದು ಮಲ್ತೊಂದುಲ್ಲೆ ಫೋಟೋಶೂಟ್ ದಾದ ಪಂಡ ಇಂದು SR ಸ್ಟುಡಿಯೋ ಬಂದಿಯೋಡು ಮೇಕಲ್ನ ಭಾರಿ ಉಂಡು ತೂಕ ನೆಕ್ಸ್ಟ್ ನಮ್ಮ ಎಂಚ ಪ್ರಾಜೆಕ್ಟ್ ಉಂಡು ಅವು ಮಾತ ಮೇಕಲೆ ಕೊರಡು ಉಂದುಲ್ಲ ಎಡ್ ಉಂಡು ಕಾನ್ಸೆಪ್ಟ್ ಮಾತ ಮೇಕಲ್ನ ಬೊಕ ಇಂದು ಎಂಕ್ ತೆಲಿಕೆಲ್ಲ ಬರ್ಬಂದು ಅದ ಪಂಡ ಒಂಜಿ ಪೋಸ್ ತೋದು ಎಣ್ಣ ಸಿಸ್ಸುನೆ ಆತ ಐಕ್ ಅದು ತೆಲಿಕೆರ್ಲ ಆಪುಜಿ ತೆಲ್ತಂಡ ಮುಲ್ಪ ಅಕ್ಲೆಗೆಲ್ಲ ಕಾನ್ಸಂಟ್ರೇಷನ್ ಬಪ್ಪುಂಡು ಐಕ್ ಒಂಜೊಂಜಿ ಪೋಸ್ ಉಂಡು ಭಯಂಕರ ಆತ ನೆಕ್ಸ್ಟ್ ಇತ್ತೆ ಆ ಸೈಡ್ ಕಡಲಬರಿಗೆ ಪೋಯರುಂಡು ಅಲ್ಪ ಒಂಜಿ ಎಡ್ಡೆ ಲೊಕೇಶನ್ ಉಂಡತ್ತ ಎಂಚದ ಆ ಸೈಡ್ಲ ಪೋಯರುಂಡು ತೂಕ ಆ ಸೈಡ್ ದಾದ ಆಪುಂಡು ಎನ್ನನೇ ಆತು ಮುಲ್ಪ ಬೇತೆ ಬೇತಿಂದುಂಡು ಐನು ಮಾತ ತೋಚಾವ ಸೋಮೇಶ್ವರ ಕಳ್ಳದ ಮಿತ್ತು ಶೂಟಿಂಗ್ ಒಂದುಂಡು ಕಳ್ಳದ ಮಿತ್ತು ಒಂಜಿ ಸೀನ್ ಉಂಡು ಅವು ತೋಜಾವಳಿ ಜಸ್ಟ್ ವರ ದಾರು ಗಿಂಬಲ್ ಬತ್ತೊಂದು ಹೋಗುಂಡು ಅಣ್ಣ ವಾಯ್ಸಿನ ಸರಿಕೆ ಏನಂದು ದಯಪಂಡ ಶೀತ ಆತನ ಲೈಟ್ ಅಂಚದು ವಾಯ್ಸ್ಲ ಇಂದಿಯರು ಪಿರೋಡು ತೂಪಿನಿ ಎಣ್ಣ ಫ್ರೆಂಡ್ ಆತು ನಿನ್ನ ಫ್ರೆಂಡ್ ಪಿರೋಡು ಒಂಜಿ ಜನ ಉಂಡು ಅವೆನು ತೂಯರ ಬಲ್ಲಿ ಅವೆನು ತೂಂಡ ಬೊಕ ಎನ್ನ ಫೇಸ್ ಏರ್ಲ ತೂವೇರು ಓಕೆ ಯಾಡಿತ್ತೆ ಶೂಟಿಂಗ್ ದಾದ ಅಂತ ತೋಜೋವೆ ಉಂಡು ತೋಜುನ್ಲ ಇಜ್ಜಿ ಇಂದ ದಾರಾದು ಬತ್ತೇದರು ಅಬ್ಬಾ ಆ ಜನ ಒಂಜಿ ಗೆಂಬಲ್ಡ್ ಕೊಂಡ ಒಂದುಲ್ಲೇರು ಆ ಜನ ಮೊನೆ ತೋಚಾವುಚ್ಚಿ ಬೊಕ್ಕ ಅದರ ನೆರವೇರು ಐಕ್ ಲಾಂಗ್ ದೂರದ್ದೆ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ ವಾಯ್ಸ್ ಸರಿಗೆ ಏನು ಉಚ್ಚಿ ಆಂಡಲ ವ್ಲಾಗ್ ಮಲ್ಪೆ ದಯಪಂಡ ಎಂಕ್ ವ್ಲಾಗ್ ಮಲ್ಪೆ ಇಷ್ಟ ಐಕೋಸ್ಕರ ಅದನ್ನ ಕೋಡಿಡ್ ದಿಂಚಿ ಶೀತ ನನ್ನ ದಾದ ಮತ್ತೆ ಕಮೆಂಟ್ ಪಾಡೋಡ್ಸಿ ಅವ ಕಮೆಂಟ್ ಬಾರ್ದು ಕೆರ್ಂಡ ನಾಡ ಅಂಚ ಇಂಚ ಅಂದು ಮಲವಲ್ಲ ಸೀಕನು ಬಂದು ಅವಿಂಚನೆ ಲೈಟ್ ಅದು ಶೀತ ಮಾತ್ರ ಬಕದಾಲಜ್ಜಿ
ಪ್ಲೇಸ್ ಎಂಚುಂಡು ಸೋಮೇಶ್ವರ ಆನಿವರ ಎಂದೇ ಪ್ಲೇಸ್ ಒಂದು ಶೂಟಿಂಗ್ ಆತ ನಮ್ಮನೆ ಟೀಮ್ದ ಬೊಕ ಉಂಡು ಯೂಟ್ಯೂಬ್ ಯಾನ್ ಲಿಂಕ್ ಬಾಂಡ್ ಪಾಡೊಳ್ಳಿ ಡಿಸ್ಕ್ರಿಪ್ಷನ್ ಕೋಟೆಗಾರದ ಮೈಕರ್ ಎಂದು ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡೊಳ್ಳಿ ಸೂಪರ್ ಉಂಡು ಸೂಪರ್ ಉಂಡು ನಮ್ಮ ಪಂಡ ಆಪುಜಿ ನಿಕ್ಲು ತೋದು ಬಾನೋಡು ನಮ್ಮ ಪಂಡ ನಮ್ಮ ಟೀಮ್ದ ಕುಲತ್ತ ನಮ್ಮ ಪಂಡ ಬಂದು ಹಾಕೊಂಡು ಆಂಡ ನಿಕ್ಲು ತೋದು ಐಕ್ ಕಾಮೆಂಟ್ ಮಲ್ತು ಬಾನೋಡು ಅಂಚನಗ ಮಾತ್ರ ಒಂಜಿ ನಮ್ಮಕ್ಲ ಒಂಜಿ ಸಂತೋಷ ಆಪುಂಡು ಅದನ್ನು ಅವನುಂಡು ಮಲ್ಪ ಅಡೆಗೆ ಫೋಂಡ ಇತ್ತು ಸೌಂಡ್ ಕೇಳಂತ ಅನ್ನ ಅಡೆಗೆ ಫೋಂಡ ಐಕೆ ತಿರ್ತು ಹೋಗ್ಬಿಚ್ಚಿ ಮುಲ್ಪನೆ ಸೌಂಡ್ ಕೇಳ ಇಂಕ ಡೌಟ್ ಉಂಡು ದ್ಯಾಪಂಡ ಆತಲ ಎಂದುಂಡದ ಸೌಂಡ್ ಉಂಡು ವೇವ್ಸ್ದ ನಾಯಿಗೂ ಮಸ್ತ್ ಉಂಡು ನಾಯಿಲು ಮಾತ ಉಂಡಪ್ಪ ಅವತ್ತು ఒక ಎಂಚನೆ ವಂಡರ್ಫುಲ್ ಪ್ಲೇಸ್ ನಿಕ್ಲಿಗ್ಲ ಬರೋಳಿ ಇಂದು ಉಳ್ಳಾಳ ಸೋಮೇಶ್ವರ ಬೀಚ್ ತಲ್ಪನೆ ಸೋಮೇಶ್ವರ ಟೆಂಪಲ್ ದಲ್ಪ ಬೀಚ್ ತಲ್ಪನೆ ಟೆಂಪಲ್ ತಲ್ಪನೆ ಇಂದು ಪ್ಲೇಸ್ ಎಂಚುಂಡು ಲೊಕೇಶನ್ ಫುಲ್ ವೈಬ್ಸ್ ನಮ್ಮ 6 ಗಂಟೆಗೆ ಒಂದು ಸ್ಟಾರ್ಟ್ ಮಾಡ್ತೀನಿ ಇಂದು ಶೂಟ್ ಮಲ್ಪೇರೆ ಆಂಡ ಬರ್ಸ ಐತನು ಮಾರ್ನಿಂಗ್ ಬರ್ಸ ಈ ಅರೆಗಾಲದ ಬರ್ಸ ಅಂತ ಕೇಂದ್ರ ಬಲ್ಲಿ ಆಂಡ ಬರ್ಸ ಐತನು ಜೋರು ಬರ್ಸ ಇವಾಗ ಅಂಚೆ ಲೇಟ್ ಅಂಡು 7 ಗಂಟೆಗೆ ಸ್ಟಾರ್ಟ್ ಮಾಡ್ತಾ 7 ಗಂಟೆಗೆ ಸ್ಟಾರ್ಟ್ ಮಾಡ್ತೀನಿ ನಾವು ಈತಿನ ಏಟ ಉಂಡು ನನ್ನ ಒಂದು ಉಂಡು ಆತಿಜಿ ನಾನು ಒಂಜಿ 2 ಸೀನ್ ಆಗಿನ ಅತ್ತೆ ನಮ್ಮ ಆಕಾಶ್ ಫೋಟೋ ತೆತ್ತೊಂದು ಒಳ್ಳೆ ಒಂದು ಆಕಾಶನ ಗುರ್ತೈಪೋತ ನಿಕ್ಲಿಗೆ ಕೆಲವರಿಗೆ ಗುರ್ತುಂಡು ಆಕಾಶ್ ಅಂಚನೆ ಈ ಸೈಡ್ದ ಶಿವ ಗೊತ್ತಾಗ ತೇರ್ನಲ್ಲ ಹಿಂಗೆ ಗುರ್ತಿಜ್ಜಿ ಉತ್ತರ ಗೊತ್ತಿಜ್ಜಿ ಮಸ್ತ್ ಜನ ಒಳ್ಳೆಯದು ಅಂದ ಈ ಜನಲ್ಲ ಉಂಡು 2 ಮಲ್ಪೊಳ್ಳಿ ಮಂಚನೆ ತೂಕ ನಾನು ಸ್ಟಾರ್ಟ್ ಆಗಿನತ್ತೆ ಮಲ್ಪ ಶೂಟಿಂಗ್ ನಾನು ದಾದ ಮತ್ತು ಉಂಡು ಗೊತ್ತಿಜ್ಜಿ ಎಂಕ್ಲ ಗೊತ್ತಿಜ್ಜಿ ದಾಪಂಡ ಸ್ಕ್ರಿಪ್ಟ್ದೆಲ್ಲ ಗೊತ್ತಿಜ್ಜಿ ಇಂಕ್ ಅಂಚದು ತೂಕ ದಾದಾಪನ್ ಗಿಂಬಲ್ ಶೂಟ್ ಉಂಡು ವಾಯ್ಸ್ಗೆ ಏನು ಇಂಕ ಗೊತ್ತಿಜ್ಜಿದೆ ಮಾತೇಕ್ಲ ಗೊತ್ತಿಜ್ಜಿ ಬಣಂದುಲ್ಲ 2 ಶೂಟಿಂಗ್ ಅಂದಿತ್ತೆ ಉಳ್ಳಾಳ್ಡು ಬಕೊಂಜಿ ಸೈಟ್ ಒಂಜಿ ಶೂಟಿಂಗ್ ಉಂಡು ಈ ಲೊಕೇಶನ್ ಶೂಟಿಂಗ್ ಎಡ್ಡುಂಡು ಲೊಕೇಶನ್ ಅವು ಬೇತೆ ಓಲಾತ್ ರಾಯಲ್ ಗಾರ್ಡನ್ ಉಳ್ಳಾಲ್ ನಮ್ಮ ಪೊಂಡತ್ತ ಕ್ಯಾಮರಾ ಉಲ್ಟಾ ತೋಚುಂಡು ಓಕೆ ಮಲ್ಲೆಜ್ಜಿ ನಮ್ಮ ಉಳ್ಳೈ ಎಂಚುಂಡು ತೋಕ ಅಕ್ಲು ಬರೋಡತ್ತೆ ಕ್ಯಾಮರಾಮ್ಯಾನ್ ಬೊಕ್ಕ ಕಪಲ್ಸ್ ಬರೋಡತ್ತೆ ತೋಕ ಅಕ್ಲು ಬರ್ಪಿನ ದುಂಬು ಪ್ಲೇಸ್ ಎಂಚುಂಡು ತೋಕವರ ಉಳ್ಳೈ ಎಂಚುಂಡು ತೋಕ ಎಂಟ್ರೆನ್ಸ್ ಎಂಚನೆ ಉಂಡು ಫುಲ್ ಗಾರ್ಡನ್ ರಾಯಲ್ ಗಾರ್ಡನ್ ಅಂತ ಅಂಚದು ಫುಲ್ ಗಾರ್ಡನೇ ಉಂಡು ಸ್ವಲ್ಪ ಒಳ್ಳೆ ಪ್ಲೇಸ್ ಮತ್ತೆ ಎಡ್ಡು ಉಂಟು ಎಂಚುಂಡು ಫುಲ್ ಗ್ರೀನರಿ ಇಂದು ಹೋಯ್ತ ಮಾರ ಗೊತ್ತಿಚ್ಚೆ ರಾಯಲ್ ಗಾರ್ಡನ್ ಶೂಟಿಂಗ್ ಅವನಲ್ಲು ಇಂದು ಪ್ರೀ ವೆಡ್ಡಿಂಗ್ ಶೂಟ್ ಅವು ಕೆಲವೊಂದು ಇಂಟ್ರೆಸ್ಟಿಂಗ್ ಉಂಡು ಅದು ಫನ್ನಿ ಮತ್ತು ಉಂಡು ಅವು ಕರೆಕ್ಟ್ ತೋಡಾಪುಂಡು ತೂಕ ಅಪ್ಪ ತೋಜನತ್ತ ನಾನು ಆಡೆಗೆ ಹೋಪುಜಿ ಆಡೆಗೆ ಹೋಂಡ ಅಕ್ಲಾಗಿಂದ ಅವು ಇರಿಟೇಟ್ ಅವು ದಾದ ತುಂಬುನಿ ನಾನು ಹೆಂಗೆ ಗೊತ್ತಿಚ್ಚಿ ಗಿಂಬಲ್ ಶೂಟಿಂಗ್ ಅದನ್ನು ಒಂದು ಆ ಬಕ್ಕ ಏನು ಕರೆಕ್ಟ್ ಬಕ್ಕ ಮಲ್ಪದ ವೀಡಿಯೋ ಮತ್ತು ನಮ್ಮ ಚಾನಲ್ಡೆ ಬರ್ಕೊಂಡು ಪಂಡ ಕೋಸ್ಟಲ್ ಮೀಡಿಯಾಡೆ ಇತ್ತ ಸಬ್ಸ್ಕ್ರೈಬ್ ಅಂತ ಇಲ್ಲ ಎಂಚ ಪೋಸ ಉಂಡು ಭಯಂಕರ ಬೇಕಲ್ಲ ಜನ ಮಸ್ತ್ ಒಳ್ಳೆಯರು ಕ್ಯಾಮರಾ ವರ್ಕ್ಗೆ ನಮ್ಮ ಟೀಮಿಂದ ಉಂಡು ವರ್ಕ್ ಟೈಪಡ್ ಇಂದು ವೀಡಿಯೋ ತೆಪ್ಪೇರು ಮೊಲ್ತಲ್ಲೇ ಇಂದು ಒಂಜಿ ಮಡಲ್ನು ಬತ್ತು ಒಂಜಿ ಗಿಂಬಲ್ದು ಇಂಚ ಒಂದು ಮಾಡ್ತೇರು ವೀಡಿಯೋ ಶೂಟ್ ಭಯಂಕರ ಕ್ರಿಯೇಟಿವ್ನೆಸ್ ಇಂಕ್ ಲೈಕ್ ಕಂಡಿಲ್ಲ ಪಾಯಿಂಟ್
ಈ ಪ್ಲೇಸ್ ಒಂಜಿ ಟೆಂಪಲ್ ಲೆಕ್ಕೊಂಡು ಆತ. ಇಂದು ಒಂದೊಂದು ಸೀನ್ ನೂತಲ ತೆಪ್ಪುಂಡಾಗ ಮಾತ್ರ ಬೋರ್ ಆಪುಂಡು. ಅವು ಪರ್ಫೆಕ್ಷನ್ಗೋಸ್ಕರ ಅಂಡ್ಲ ಇನ್ನು ಪರ್ಫೆಕ್ಷನ್ ಮುಖ್ಯ ಆತ. ಆಮೇಲೆ ಮಲ್ದೊಂದುಲ್ಲೇರು ಅಂಚನೆ ಇವಾಗ ನಮ್ಮ ಚಾನಲ್ಲೆ ಬರ್ಪುಂಡಿತ್ತೆ ಒಂಜಿ ಯಾಪ ಬರ್ಪುಂಡು ಬಂಡ್ರ ಬುಚ್ಚಿ ಇದೇ ಪಂಡ ಐಟಿಂಗ್ ಮಾತ್ರ ಆವಡತ್ತ ಎನ್ನ ವ್ಲಾಗ್ ಮಾತ್ರ ಬೇಗ ಬರು ಅಂಡ ಇಂದು ಬರಂದು ಆತು ಬೇಗ ಎಂಚುಂಡು ಪ್ಲೇಸ್ ಒಂಜಿ ತೋಡತ್ತ ನಮ್ಮ ಒಂಜಿ ರೋಯಲ್ ಅಂಚಿನ ಪುದರಪ್ಪ ರೋಯಲ್ ಗಾರ್ಡನ್ ಪ್ಲೇಸ್ ಎಂಚುಂಡು ಮುಲ್ಪ ಒಂಜಿ 90% ಶೂಟ್ ಕಂಪ್ಲೀಟ್ ಆಂಡ್ ಐತೆ ಸಾಧಾರಣ ಮಾತ ಪ್ಯಾಕಿಂಗ್ ಮಲ್ತೊಂದುಲ್ಲ ಪ್ಯಾಕಪ್ ಕಾಂಡ್ ಮುಳು ನಮ್ಮ ಮುಲ್ಪ ದಾದ ಮಾತ ಸೀನ್ ಆತುಂಡು ಅವು ಮಾತ ನನ್ನ ಈ ಚಾನಲ್ಡೆ ಬರ್ಪುಂಡು ಪಂಡ ಮುಲ್ಪದ ವೀಡಿಯೋ ಉಂಡತ್ತ ಅವು ಇಂದೇ ಚಾನಲ್ ಬರ್ಪುಂಡು ಐಕ್ ನಿಕ್ಲ ಮಲ್ಪಡ ಏನು ಒಂಜೇ ವಿಷಯ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ದಾದ ಮಂಡ ಸಬ್ಸ್ಕ್ರೈಬ್ ಮಲ್ಪೊಡೆ ದಾಪಂಡ ವೀಡಿಯೋ ಬರ್ಪುಂಡತ್ತ ಇಂದೇ ಚಾನಲ್ಡು ಅವು ನೋಟಿಫಿಕೇಶನ್ ನಿಕ್ಲೆ ಗೊತ್ತ ಇರಬೋಡದು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತಿಲ್ಲ. ಓಕೆ ಫ್ರೆಂಡ್ಸ್, ಬಾಯ್ ನೆಕ್ಸ್ಟ್ ಕುಡೊಂಜಿ ವೀಡಿಯೋ ತೂಕ 10 ಬಾಯ್.